ಓಂ ಶಾಂತಿ. ಮುರಳಿದಾದನೆ ಅಂಕವಾದುಂಡು 22-24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗ್ಲೆ ಮುಲ್ಪ ನಿಕುಲು ಪರಿವರ್ತನೆ ಅರೆಗಾದ್ ಬೈದರು. ನಿಕುಲು ಅಸುರಿ ಗುಣಕ್ಲೇನು ಪರಿವರ್ತನೆ ಮಲ್ತದು ದೈವಿ ಗುಣಕ್ಲೇನು ಅವಶ್ಯ ಧಾರಣೆ ಮಲ್ಪಡ. ಪ್ರಶ್ನೆ: ನಿಕುಲು ಜೋಕುಲು ವಾ ವಿದ್ಯೆನು ಬಾಬರ್ದೆ ಓದುವರು ಬೇತೆ ಏರೆಡ್ದಲ ಓದ್ಯರೆ ಸಾಧ್ಯಜ್ಜಿ? ಉತ್ತರ: ಮನುಷ್ಯರಿಡ್ದು ದೇವತೆ ಅಪುನ ವಿದ್ಯೆ, ಅಪವಿತ್ರರಿಡ್ದು ಪವಿತ್ರಾದ್ ಪೊಸ ಪ್ರಪಂಚೊಡು ಪೋಪುನ ವಿದ್ಯೆನು ಒರಿ ಬಾಬನ ವಿನಃ ಬೇತೆ ಏರ್ಲ ಓದಯರೆ ಸಾಧ್ಯಜ್ಜಿ. ಬಾಬನೆ ಸಹಜ ಜ್ಞಾನ ಬೊಕ್ಕ ರಾಜಯೋಗದ ವಿದ್ಯೆದ ಮೂಲಕ ಪವಿತ್ರ ಪ್ರವೃತ್ತಿ ಮಾರ್ಗನು ಸ್ಥಾಪನೆ ಮಲ್ಪೆರು. ಓಂ ಶಾಂತಿ. ಬಾಬಾ ಕುಳಿದು ಜೋಕುಲೆಗ್ ತೆರಿಪವೆರು ವಾಸ್ತವಡು ರಡ್ಡು ಜನಲ ಅಪ್ಪನಕುಲುಲ್ಲೆರು. ಒರಿ ಲೌಕಿಕ ಅಪ್ಪ, ನನೊರಿ ಬೇಹದ್ದುದ ಅಪ್ಪ. ಆರ್ಲ ಅಪ್ಪ ಆದುಲ್ಲೆರು, ಬೇರ್ಲ ಅಪ್ಪ ಆದುಲ್ಲೆರು. ಬೇಹದ್ದುದ ಅಪ್ಪ ಬತ್ತುದು ಓದವೆರು. ಎಂಕುಲು ಪೊಸ ಪ್ರಪಂಚ ಸತ್ಯಯುಗಕ್ಕಾದು ಓದೊಂದುಲ್ಲ ಪಂದು ಜೋಕ್ಲೆಗ್ ಗೊತ್ತುಂಡು. ಇಂಚಿನ ವಿದ್ಯೆನು ಒಲ್ಪಲ ಓದೆರೆ ಸಾಧ್ಯಜ್ಜಿ. ನಿಕುಲು ಜೋಕುಲು ಮಸ್ತ್ ಸತ್ಸಂಗಲಂತು ಮಲ್ತುದರು. ನಿಕುಲು ಭಕ್ತರಾದಿತ್ತರತ್ತೆ. ಅವಶ್ಯವಾದ ಗುರುಕುಲೆನ್ಲ ಮಲ್ತೊಂದಿತ್ತರು. ಶಾಸ್ತ್ರನು ಅಧ್ಯಯನ ಮಲ್ತುದರು. ಆಂಡ ಇತ್ತೆ ಬಾಬಾ ಬತ್ತುದು ಜಾಗೃತ ಮಲ್ತುದೆರು. ಬಾಬಾ ತೆರಿಪವೆರು ಇತ್ತೆ ಈ ಪರತ್ ಪ್ರಪಂಚ ಬದಲಾವೊಂದುಂಡು. ಇತ್ತೆ ಯಾನು ನಿಕಲೆಗ್ ಪೊಸ ಪ್ರಪಂಚಗಾದು ಓದವಂದುಲ್ಲೆ. ನಿಕಲ್ನ ಶಿಕ್ಷಕಾದುಲ್ಲೆ. ಒವ್ವೆ ಗುರುಕುಲೆಗ್ ಶಿಕ್ಷಕರು ಪಂದು ಪನ್ಪುಜೆರು. ಶಾಲೆಡು ಶಿಕ್ಷಕರು ಉಪ್ಪೆರು. ಅಕ್ಲೆರ್ದು ಎಡ್ಡೆ ಪದವಿನು ಪಡೆಪೆರು. ಆಂಡ ಅಕುಲು ಕೇವಲ ಈ ಜನ್ಮಗಾದೆ ಓದವೆರು. ಆಂಡ ಇತ್ತೆ ನಿಕುಲು ಜೋಕ್ಲೆಗ್ ತೆರಿದುಂಡು ಎಂಕುಲು ಇತ್ತೆ ಪೊಸ ಪ್ರಪಂಚಗಾದ್ ಈ ವಿದ್ಯೆನು ಓದೊಂದುಲ್ಲ. ಸ್ವರ್ಣಿಮಯುಗ ಪಂದು ಪನೊಡಾಪುಂಡು. ಈ ಸಮಯಡು ಅಸುರಿ ಗುಣಕ್ಲೆನ್ ದೆತ್ತುದು ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡು. ಮುಲ್ಪ ನಿಕುಲು ಪರಿವರ್ತನೆ ಆಯೆರೆಗಾದ್ ಬೈದರು. ಎಂಚ ಚಾರಿತ್ರ್ಯದ ಮಹಿಮೆನ್ ಮಲ್ಪೊಡಾಪುಂಡು. ದೇವತೆಲ್ನ ಎದುರುಡು ಪೋದು ನಿಕುಲು ಈತ್ ಶ್ರೇಷ್ಠ ಆದುಲ್ಲರ್ ಎಂಕುಲು ಇಂಚೊಳ್ಳ ಪಂದು ಪನ್ಪೆರು. ನಿಕುಲಿತ್ತೆ ಗುರಿ ಉದ್ದೇಶ ತಿಕ್ಕುದುಂಡು. ಭವಿಷ್ಯಗಾದ್ ಬಾಬಾ ಪೊಸ ಪ್ರಪಂಚದ ಸ್ಥಾಪನೆಲ ಮಲ್ಪೆರು ಬೊಕ್ಕ ನಿಕಲೆಗ್ ಓದವೆರು. ಅಲ್ಪಂತು ವಿಕಾರದ ಪಾತೆರೊಪ್ಪುಜಿ. ನಿಕುಲು ರಾವಣನ ಮಿತ್ತ್ ವಿಜಯ ಪಡೆಪರು. ರಾವಣ ರಾಜ್ಯಡು ಮಾತೆರ್ಲ ವಿಕಾರಿಯಾದುಲ್ಲೆರ್. ಯಥಾ ರಾಜಾ ರಾಣಿ ತಥಾ ಪ್ರಜಾ. ಇತ್ತೆ ಪಂಚಾಯತ್ ರಾಜ್ಯ ಉಂಡು. ಐಕ್ ಸುರುಕು ರಾಜರಾಣಿಯೆರ್ನ ರಾಜ್ಯ ಇತ್ತುಂಡು. ಆಂಡ ಅಕುಲು ಪತಿತ ಆದಿತ್ತೆರ್. ಆ ಪತಿತ ರಾಜೆರ್ನ ಕೈತಲ್ ಮಂದಿರಲು ಇತ್ತುಂಡು. ನಿರ್ವಿಕಾರಿ ದೇವತೆಲ್ನ ಪೂಜೆ ಮಲ್ತೊಂದಿತ್ತೆರ್. ನಿಕಲೆಗ್ ತೆರಿದುಂಡು ಆ ದೇವತೆಲು ಇತ್ತುದು ಪೋತೆರು. ಇತ್ತೆ ಅಕಲ್ನ ರಾಜ್ಯನೇ ಇಜ್ಜಿ. ಬಾಬಾ ಆತ್ಮನು ಪಾವನ ಆದ್ ಮಲ್ಪೆರು. ಬೊಕ್ಕ ನಿಕುಲು ದೇವತಾ ಶರೀರದಕುಲಾದುಲ್ಲರ್ ಪನ್ಪುನ ನೆನಪುನು ಕನಪವೆರು. ನಿಕಲ್ನ ಆತ್ಮ ಬೊಕ್ಕ ಶರೀರ ರಡ್ಡ್ಲ ಪವಿತ್ರ ಆದಿತ್ತುಂಡು. ಇತ್ತೆ ಕುಡ ಬಾಬಾ ಬತ್ತುದು ಪತಿತೆರೆರ್ದು ಪಾವನಾದ್ ಮಲ್ಪೆರು. ಐನೆರ್ದಾವರನೆ ನಿಕುಲು ಮುಲ್ಪ ಬೈದರು. ಬಾಬಾ ಆದೇಶ ಕೊರ್ಪೆರು ಜೋಕುಲೆ ಕಾಮ ಮಹಾಶತ್ರುವಾದುಂಡು. ಇಂದುವೆ ನಿಕಲೆಗ್ ಆದಿ ಮಧ್ಯ ಅಂತ್ಯ ದುಃಖನು ಕೊರ್ಪುಂಡು. ಇತ್ತೆ ನಿಕುಲು ಗೃಹಸ್ಥ ವ್ಯವಹಾರಡಿತ್ತೊಂದು ಪಾವನಾದುಪ್ಪೊಡಾಪುಂಡು. ದೇವಿ ದೇವತೆಲು ಪರಸ್ಪರ ಪ್ರೀತಿರ್ದು ಇಜ್ಜಂಡು ಪಂದತ್ತು ಆಂಡ ಅಲ್ಪ ವಿಕಾರದ ದೃಷ್ಟಿ ಇಜ್ಜಂಡು. ಅಲ್ಪ ನಿರ್ವಿಕಾರಿಯಾದುಪ್ಪೆರು. ಬಾಬಾ ತೆರಿಪೆರು ಜೋಕುಲೆ ಗೃಹಸ್ಥ ವ್ಯವಹಾರಡಿತ್ತುದು ಕಮಲ ಪುಷ್ಪ ಸಮಾನ ಆದುಪ್ಪುಲೆ. ಎಂಚ ನಿಕುಲು ಪವಿತ್ರ ಪ್ರವೃತ್ತಿ ಮಾರ್ಗದಕುಲಾದುಲ್ಲರ್ ಅವೇ ರೀತಿ ತಮ್ಮ ಭವಿಷ್ಯನು ರೂಪಿಸವಡು. ಪ್ರತಿಯೊಂಜಿ ಆತ್ಮ ಭಿನ್ನ ಭಿನ್ನ ನಾಮರೂಪನು ದೆತ್ತೊಂದು ಪಾತ್ರನ ಅಭಿನಯ ಮಲ್ತೊಂದು ಬೈದುಂಡು. ಇತ್ತೆ ನಿಕಲ್ನವು ಅಂತಿಮ ಪಾತ್ರವಾದುಂಡು. ಪವಿತ್ರತೆಗಾದ್ ಮಸ್ತ್ ತಬ್ಬಿಬ್ಬಾಪೆರು. ಎಂಚಿನ ಮಲ್ಪುನಿ ಎಂಚ ಸಂಗಾತಿಯಾದ ನಡಪುನಿ ಸಂಗಾತಿಯಾದ ಉಪ್ಪುನೆತ ಅರ್ಥದಾದಾದುಂಡು ಇಂದು ಮಸ್ತ್ ಸಹಜ. ಎಂಚ ವಿದೇಶಡು ವೃದ್ಧ ಆನಗ ಅಕ್ಲೆನ್ ತೂವೊಂಡ್ರೆ ಮದುಮೆ ಮಲ್ತೊನುವೆರು. ಇಂಚ ಮಸ್ತ್ ಜನ ಉಲ್ಲೆರ್. ಬ್ರಹ್ಮಚಾರಿಯಾದ ಉಪ್ಪುನೇನೆ ಇಷ್ಟ ಮಲ್ಪುವೆರು. ಸನ್ಯಾಸಿಲ್ನ ಪಾತೆರನೆ ಬೇತೆಯಾದುಂಡು. ಗೃಹಸ್ಥ ವ್ಯವಹಾರಡು ಉಪ್ಪುನಕುಲ ಸಹ ಮದ್ಮೆ ಆವಂದೇನೆ ಉಪ್ಪುನೇನು ಇಚ್ಛೆ ಮಲ್ಪುನಕುಲ ಸಹ ಮಸ್ತ್ ಜನ ಉಲ್ಲೆರ್. ಮದುಮೆ ಮಲ್ತೊನ್ನವು ಐದು ಬೊಕ್ಕ ಜೋಕುಲು ಜೋಕುಲು ಎಲೆಲಿಯ ಜೋಕ್ಲೆನ್ ಸಂಭಾಲನೆ ಮಲ್ಪುನವು ಇಂಚ ನಿಕುಲೆ ತಿಕ್ಕುದು ಬೂರುನಂಚಿನ ಜಾಲನು ಪರಡುನಾಂಡಲ ದಾಯೆಗ್ ಇಂಚಿನಕುಲು ಮಸ್ತ್ ಜನ ಮುಲ್ಪಲ ಬರ್ಪೆರು. ಬ್ರಹ್ಮಚಾರಿ ಒಂದು 40 ವರ್ಷ ಆಂಡ್ ಇಂದೆತ ಬೊಕ್ಕ ನನದಾದ ಮದುಮೆ ಮಲ್ತೊನ್ನಿ ಪಂದು ಪಂಡುದು ಸ್ವತಂತ್ರ ಆದುಪ್ಪೆರೆ ಇಷ್ಟ ಮಲ್ಪೆರು. ಬಾಬಾ ಅಂಚಿನಕ್ಲೆನ್ ತೂದು ಖುಷಿ ಆಪೆರು. ಇಂದು ಅಂತು ಬಂಧನ ಮುಕ್ತಾಂಡು. ನನ ಒರಿನವು ಶರೀರದ ಬಂಧನ. ಐಟ್ ದೇಹ ಸಹಿತ ಮಾತೆಲ್ನ ಮರಪೊಡಾಪುಂಡು. ಕೇವಲ ಒರಿ ಬಾಬಾನು ನೆನಪು ಮಲ್ಪೊಡಾಪುಂಡು. ಒವ್ವೇ ದೇಹದಾರಿ ಕ್ರಿಸ್ತ ಇಂಚಿನಕ್ಲೆನ್ ನೆನಪು ಮಲ್ಪೆರೆ ಬಲ್ಲಿ. ನಿರಾಕಾರ ಶಿವ ಅಂತೂ ದೇಹದಾರಿ ಅತ್ತ್. ಆರ್ನ ಪುದರಾದುಂಡು ಶಿವ. ಶಿವನ ಮಂದಿರಲ ಉಂಡು. ಆತ್ಮಗ್ 84 ಜನ್ಮದ ಪಾತ್ರ ತಿಕ್ಕುದುಂಡು. ಇಂದು ಅವಿನಾಶಿ ನಾಟಕವಾದುಂಡು. ಇಂದೆಟ್ ಒವ್ಲ ಬದಲಾದುಪ್ಪುಜಿ. ನಿಕ್ಲೆಗ್ ಗೊತ್ತುಂಡು ಸುರು ಸುರುಕು ಎಂಕ್ಲ ಧರ್ಮ ಕರ್ಮ ಒವು ಶ್ರೇಷ್ಠ ಆದಿತ್ತುಂಡು ಅವ್ಲ ಸಹ ಇತ್ತೆ ಭ್ರಷ್ಟವಾದ್ ಬುಡ್ತುಂಡು. ಪಂಡ ದೇವತಾ ಧರ್ಮನೇ ಸಮಾಪ್ತಿಯಾದುಂಡು ಪಂದತ್ತ್. ದೇವತೆಲು ಸರ್ವಗುಣ ಸಂಪನ್ನೆರು ಪಂದ್ ಪನ್ಪೆರ್. ಲಕ್ಷ್ಮೀ-ನಾರಾಯಣ ರಡ್ಡ್ ಜನಲ ಪವಿತ್ರ ಆದಿತ್ತೆರ್. ಪವಿತ್ರ ಪ್ರವೃತ್ತಿ ಮಾರ್ಗ ಇತ್ತುಂಡು. ಇತ್ತೆ ಅಪವಿತ್ರ ಪ್ರವೃತ್ತಿ ಮಾರ್ಗವಾದುಂಡು. 84 ಜನ್ಮೊಡು ಭಿನ್ನ ನಾಮ ರೂಪ ಬದಲಾವೊಂದು ಬೈದುಂಡು. ಬಾಬಾ ತೆರಿಪದೆರ್. ಮಧುರಾತಿ ಮಧುರ ಜೋಕ್ಲೆ ನಿಕುಲು ತಮ್ಮ ಜನ್ಮನು ತೆರಿಯೊಂದಿಜ್ಜ. ಯಾನ್ ನಿಕ್ಲೆಗ್ 84 ಜನ್ಮದ ಕಥೆನ್ ತೆರಿಪವೆ. ಐದವರ ಸುರುತ ಜನ್ಮೊರ್ದು ಪತುದು ತೆರಿಪಾವೊಡಾಪುಂಡು. ನಿಕುಲು ಪವಿತ್ರ ಆದಿತ್ತರ್ ಇತ್ತೆ ವಿಕಾರಿಯಾದುಲ್ಲರ್. ಐನೆರ್ದಾವರ ದೇವತೆಲ್ನ ಎದುರುಡು ಪೋದು ತರೆ ಬಗ್ಗವರ್. ಕ್ರಿಶ್ಚಿಯನ್ನೆರ್ ಕ್ರೈಸ್ತನ ಎದುರುಡು, ಬೌದ್ಧೆರ್ ಬುದ್ಧನ ಎದುರುಡು, ಸಿಖ್ಖೆರ್ ಗುರುನಾನಕನ ದರ್ಬಾರ್ದ ಎದುರುಡು ಪೋದು ತರೆ ಬಗ್ಗವೆರ್. ಇಂದೆರ್ದ್ ಮೊಕುಲು ವಾ ಪಂಥದಕುಲು ಪಂದ್ ತೆರಿದ್ ಬರ್ಪುಂಡು. ನಿಕ್ಲೆನಂತೂ ಮೊಕುಲು ಹಿಂದೂಲು ಪಂದ್ ಪಂಡುದು ಬುಡ್ಪೆರ್. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಒಲ್ಪ ಪೋಂಡು ಪಂದ್ ಏರೆಗ್ಲಾ ಗೊತ್ತುಜ್ಜಿ. ಪ್ರಾಯಲೋಪ ಆದ್ ಬುಡ್ತುಂಡು. ಭಾರತೊಡು ಮಸ್ತ್ ಚಿತ್ರೊನು ಮಲ್ತುದೆರ್. ಮನುಷ್ಯೆರ್ನವು ಮಸ್ತ್ ಮತಕುಲುಂಡು. ಶಿವಗುಲ ಮಸ್ತ್ ಪುದರ್ನ್ ದೀತೆರ್. ಮೂಲತಃ ಆರ್ನ ಪುದರ್ ಒಂಜೇ ಆದುಂಡು ಶಿವ. ಆರ್ ಪುನರ್ಜನ್ಮನು ದೆತೊಂದಿನೆರ್ದಾವರ ಆರ್ನ ಪುದರ್ನ್ ಬದಲಾವಣೆ ಮಲ್ತುದು ಬದಲಾವಣೆ ಆವೊಂದು ಪೋಪುಂಡು ಪಂದುಲ ಸಹ ಅತ್ತ್. ಮನುಷ್ಯೆರ್ನವು ಮಸ್ತ್ ಮತಕುಲಾದುಂಡು. ಐನೆರ್ದಾವರ ಮಸ್ತ್ ಪುದರ್ನ್ ದೀಪೆರ್. ಶ್ರೀನಾಥ ದ್ವಾರೊಡು ಪೋನಗ ಅಲ್ಪಲ ಸಹ ಅವ್ವೇ ಲಕ್ಷ್ಮೀ ನಾರಾಯಣೆರ್ ಕುಲ್ದೆರ್. ಜಗನ್ನಾಥನ ಮಂದಿರೊಡ್ಲ ಸಹ ಅವ್ವೇ ಮೂರ್ತಿ ಉಂಡು ಆಂಡ ಭಿನ್ನ ಭಿನ್ನ ಪುದರ್ನ್ ದೀತೆರ್. ನಿಕುಲು ಸೂರ್ಯವಂಶಿಯಾದಿಪ್ಪುನಗ ಪೂಜೆ ಇಂಚಿನೆನ್ ಮಲ್ತೊಂದಿಜ್ಜಾಂಡ್. ನಿಕುಲು ಇಡೀ ವಿಶ್ವದ ಮಿತ್ತ್ ರಾಜ್ಯ ಮಲ್ತೊಂದಿತ್ತರ್, ಸುಖಿಯಾದಿತ್ತರ್. ಶ್ರೀಮತದ ಅನುಸಾರ ಶ್ರೇಷ್ಠ ರಾಜ್ಯನು ಸ್ಥಾಪನೆ ಮಲ್ತುದರ್. ಐಕ್ ಸುಖಧಾಮ ಪಂದ್ ಪನೊಡಾಪುಂಡು. ಬೊಕ್ಕ ಏರ್ಲ ಸಹ ಎಂಕ್ಲೆಗ್ ಬಾಬಾ ಓದವೆರ್ ಬೊಕ್ಕ ಮನುಷ್ಯರೆರ್ದ್ ದೇವತೆಯಾದ್ ಮಲ್ಪುವೆರ್ ಪಂದ್ ಪನಿಯರೆ ಸಾಧ್ಯ ಇಜ್ಜಿ. ಐತ ಸಾಕ್ಷಿಲಾ ಉಂಡು. ಅವಶ್ಯವಾದ್ ಅಕಲ್ನವೇ ರಾಜ್ಯ ಇತ್ತುಂಡು. ಅಲ್ಪ ಕೋಟಿಲು ಇಜ್ಜಂಡ್ ಪಂಡ ಕೋಟೆಲು ಇಜ್ಜಂಡ್. ಕೋಟೆನ್ ರಕ್ಷಣೆಗಾದ್ ನಿರ್ಮಾಣ ಮಲ್ಪುವೆರ್. ಈ ದೇವಿ ದೇವತೆಲ್ನ ರಾಜ್ಯಡ್ ಕೋಟೆ ಇಂಚಿನವು ಇಜ್ಜಂಡ್ ದಾಯೆ ಪಂಡ ಅಲ್ಪ ಆಕ್ರಮಣ ಮಲ್ಪುನಕುಲು ಏರ್ಲಾ ಉಪ್ಪುಜೆರ್. ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಅವ್ವೇ ದೇವಿ ದೇವತಾ ಧರ್ಮೊಡು ವರ್ಗಾವ ಆವೊಂದುಲ್ಲ. ಐಕಾದ್ ರಾಜಯೋಗದ ವಿದ್ಯೆನ್ ಓದೊಂದುಲ್ಲ. ರಾಜ್ಯ ಭಾಗ್ಯನು ಪಡೆಯೊಡಾಪುಂಡು. ಭಗವಾನ್ ವಾಚ ಯಾನ್ ನಿಕ್ಲೆನ್ ರಾಜಾಧಿ ರಾಜೆರಾದ್ ಮಲ್ಪುವೆ. ಇತ್ತೆ ಅಂತೂ ಏರ್ಲಾ ರಾಜ ರಾಣಿಯೆರ್ ಇಜ್ಜೆರ್. ಏತೊಂಜಿ ಲಡಾಯಿ ಆವೊಂದು ಪೆಟ್ಟಾವೊಂದು ಇಪ್ಪುಂಡು. ಇಂದು ಕಲಿಯುಗ ಕರ್ಬೊಗು ಸಮಾನವಾಯಿನ ಪ್ರಪಂಚವಾದುಂಡು. ನಿಕುಲು ಸ್ವರ್ಣಯುಗೊಟು ಉಲ್ಲರ್. ಇತ್ತೆ ಪುರುಷೋತ್ತಮ ಸಂಗಮಯುಗೊಟು ಉಂತುದರ್. ಬಾಬಾ ನಿಕ್ಲೆನ್ ಸುರುತ ನಂಬರ್ಡ್ ಲೆತೊಂದು ಪೋಯೆರೆ ಬೈದೆರ್. ಮಾತೆರ್ನಲ ಕಲ್ಯಾಣ ಮಲ್ಪುವೆರ್. ನಿಕುಲು ಜೋಕುಲು ಸುರು ಸುರುಕು ಎಂಕುಲು ಅವಶ್ಯವಾದ್ ಸತ್ಯಯುಗೊಟು ಬರ್ಪ. ಬಾಕಿ ವಾ ವಾ ಧರ್ಮದಕುಲುಲ್ಲೆರೋ ಅಕುಲು ಮಾತೆರ್ಲಾ ಶಾಂತಿಧಾಮೊಗು ಪಿದಾಡ್ದ್ ಪೋಪೆರ್. ಬಾಬಾ ತೆರಿಪಾಯೆರ್ ಮಾತೆರ್ಲಾ ಪವಿತ್ರೆರ್ ಆವೊಡಾಪುಂಡು. ನಿಕುಲಂತೂ ಪವಿತ್ರ ದೇಶದ ನಿವಾಸಿಯಾದುಲ್ಲರ್. ಐಕ್ ನಿರ್ವಾಣಧಾಮ ಪಂದ್ ಪನೊಡಾಪುಂಡು. ವಾಣಿರ್ದ್ ದೂರ ಕೇವಲ ಅಶರೀರಿ ಆತ್ಮ ಆದ್ ಉಪ್ಪುವರ್. ಬಾಬಾನ ವಿನಃ ಯಾನ್ ನಿಕ್ಲೆನ್ ನಿರ್ವಾಣಧಾಮ ಶಾಂತಿಧಾಮೊಗು ಲೆತೊಂದು ಪೋಪೆ ಪಂದ್ ಪನ್ಪುನಕುಲು ಏರ್ಲಾ ಇಜ್ಜಿ. ಅಕುಲಂತೂ ಎಂಕುಲು ಬ್ರಹ್ಮ ತತ್ವೊಡು ಲೀನಾಪ ಪಂದ್ ಪನ್ಪೆರ್. ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಇತ್ತೆ ಇಂದು ತಮೋಪ್ರಧಾನ ಪ್ರಪಂಚವಾದುಂಡು. ಇಂದೆಟ್ ನಿಕ್ಲೆಗ್ ಒವ್ವೇ ಸುಖದ ಅನುಭವವಾದುಪ್ಪುಜಿ. ಐನೆರ್ದಾವರ ಪೊಸ ಪ್ರಪಂಚದ ಸ್ಥಾಪನೆ ಬೊಕ್ಕ ಪರತ್ ಪ್ರಪಂಚದ ವಿನಾಶಗಾದ್ ಭಗವಂತೆನೆ ಮುಲ್ಪ ಬರೊಡಾಪುಂಡು. ಶಿವ ಜಯಂತಿನ್ಲ ಸಹ ಮುಲ್ಪನೆ ಆಚರಣೆ ಮಲ್ಪುವೆರ್. ಐಡ್ದಾವರ ಬತ್ತುದು ಎಂಚಿನ ಮಲ್ಪುವೆರ್. ಏರಾಂಡಲ ತೆರಿಪಾವೊಡು ಜಯಂತಿನ್ ಆಚರಣೆ ಮಲ್ಪುವೆರಿಂದಿತ್ತುಂಡ ಅಕುಲು ಅವಶ್ಯವಾದ್ ಬರ್ಪೆರತ್ತೆ. ರಥೊಟು ವಿರಾಜಮಾನ ಆದುಪ್ಪೆರ್. ಇಂದೆಕ್ ಅಕುಲು ಕುದುರೆ ಗಾಡಿದ ರಥೊನು ತೋಜಿಪದೆರ್. ಬಾಬಾ ತೆರಿಪವೆರ್ ಯಾನ್ ವಾ ರಥೊಟು ಸವಾರಿ ಮಲ್ಪುವೆ ಪನ್ಪುನೆನ್ ಜೋಕ್ಲೆಗ್ ತೆರಿಪವೆ. ಐರ್ದ್ ಬೊಕ್ಕ ಈ ಜ್ಞಾನ ಪ್ರಾಯಲೋಪ ಆದ್ ಬುಡ್ಪುಂಡು. ಮೊಕಲ್ನ 84 ಜನ್ಮದ ಅಂತ್ಯೊಡು ಬಾಬಾಗ್ ಬರೊಡಾಪುಂಡು. ಈ ಜ್ಞಾನನು ಏರ್ಲಾ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಜ್ಞಾನ ದಿನ ಬೊಕ್ಕ ಭಕ್ತಿ ರಾತ್ರಿಯಾದುಂಡು. ತಿರ್ತ್ ಜತ್ತೊಂದೇ ಉಪ್ಪುವರ್. ಭಕ್ತಿದವು ಏತೊಂಜಿ ಆಡಂಬರ ಉಂಡು. ಕುಂಭ ಮೇಳ ನಲ್ಲ ಇಂಚಿನ ಮೇಳಲು ಆವೊಂದುಪ್ಪುಂಡು. ಆಂಡ ಇತ್ತೆ ನಿಕುಲು ಪವಿತ್ರ ಆದ್ ಪೊಸ ಪ್ರಪಂಚೊಡು ಪೋಡಾಪುಂಡು ಪಂದ್ ಬಾಬಾ ಬಾಬನ ವಿನಃ ಏರ್ಲ ಪನ್ಪುಜೆರ್. ಇಂದೆನ್ ಬಾಬನೇ ತೆರಿಪಾದ್ ಕೊರ್ಪೆರ್. ಜೋಕುಲೆ ಇಂದು ಸಂಗಮಯುಗವಾದುಂಡು. ಕಲ್ಪದ ಪಿರವುಡು ತಿಕ್ಕುದಿತ್ತುಂಡು. ಐನೆರ್ದವರ ಮನುಷ್ಯರೆರ್ದ್ ದೇವತೆ ಆದುಲ್ಲರ್. ಸದ್ಗುರು ಮನುಷ್ಯರೆರ್ದ್ ದೇವತೆ ಆದ್ ಮಲ್ತೆರ್ ಪನ್ಪುನ ಗಾಯನಲ ಉಂಡು. ಐರ್ದವರ ಅವಶ್ಯವಾದ ಬಾಬನೆ ಮಲ್ಪಾವನಾರತ್ತೆ. ನಿಕ್ಲೆಗ್ಲ ತೆರಿದುಂಡು ಎಂಕುಲು ಅಪವಿತ್ರ ಗೃಹಸ್ಥ ಧರ್ಮದಕುಲಾದಿತ್ತ. ಇತ್ತೆ ಬಾಬಾ ಬತ್ತುದು ಕೂಡ ಪವಿತ್ರ ಪ್ರವೃತ್ತಿ ಮಾರ್ಗದಕುಲಾದ್ ಮಲ್ಪೆರು. ನಿಕುಲು ಮಸ್ತ್ ಶ್ರೇಷ್ಠ ಪದವಿನ ಪಡೆತಾರೆ. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಏತ್ ಶ್ರೇಷ್ಠ ಆದ್ ಮಲ್ಪೆರು. ಬಾಬಾ ನಾವು ಶ್ರೀ ಶ್ರೀ ಶ್ರೇಷ್ಠಾತಿ ಶ್ರೇಷ್ಠ ಮತವಾದುಂಡು. ಎಂಕುಲು ಶ್ರೇಷ್ಠ ಆದುಪ್ಪ ಶ್ರೀ ಶ್ರೀದ ಅರ್ಥಲ ಏರೆಗ್ಲ ಗೊತ್ತುಜ್ಜಿ. ಇಂದು ಒರಿ ಶಿವಬಾಬನನೇ ಬಿರುದಾದುಂಡು. ಆಂಡ ಮನುಷ್ಯರು ಅಕ್ಲೆನ್ ಶ್ರೀ ಶ್ರೀ ಪಂದ್ ಪನೊನ್ವೆರ್. ಮಾಲೆನ್ಲ ಜಪ ಮಲ್ಪೆರು. ಮಾಲೆಲ ಸಹ 180 ಇಂದೆನ್ ಅಕುಲು 14 ಸಾರತ್ತ 180 ಮಲ್ತುದೆರ್. ಐಟ್ ಎನ್ಮದಂತು ಬರೊಡಾಪುಂಡು. 4 ಜೋಡಿಲು ಕೂಡ ಬಾಬಾ ಅಷ್ಟರತ್ನಲು ಬೊಕ್ಕ ಒರ್ಂಬನೆನ್ ಯಾನಾದುಲ್ಲೆ. ಅಕ್ಲೆಗ್ ರತ್ನ ಪಂದ್ ಪನೊಡಾಪುಂಡು. ಅಕ್ಲೆನ್ ಇಂಚಿನಕುಲಾದ್ ಮಲ್ಪುನಕುಲು ಬಾಬಾ ಆದುಲ್ಲೆರ್. ನಿಕುಲು ಬಾಬನ ಮೂಲಕ ಪಾರಸ ಬುದ್ಧಿದಕುಲಾದುಲ್ಲರ್. ರಂಗೂನ್ಡ್ ಒಂಜಿ ಸರೋವರ ಉಂಡು. ಐಟ್ ಮೀಪುನೆರ್ದಾವರ ದೇವತೆಯಾದ್ ಬುಡ್ಪೆರ್ ಪಂದ್ ಪನ್ಪೆರ್. ವಾಸ್ತವಡ್ ಇಂದು ಜ್ಞಾನದ ಸ್ನಾನ ಪಂಡ ಜ್ಞಾನದ ಸ್ನಾನವಾದುಂಡು. ಇಂದೆಟ್ ನಿಕುಲು ದೇವತೆಯಾದ್ ಉಡ್ಪರ್. ಬಾಕಿ ಅವು ಮಾತಲ ಭಕ್ತಿ ಮಾರ್ಗದ ಪಾತೆರಾದುಂಡು. ನೀರುಡು ಮೀಪುನೆರ್ದಾವರ ಏಪೊಗುಲ ದೇವತೆಯಾದ್ ಬುಡ್ರ ಸಾಧ್ಯಜ್ಜಿ. ಇಂದು ಮಾತಲ ಭಕ್ತಿ ಮಾರ್ಗವಾದುಂಡು. ಎಂಚೆಂಚಿನ ಪಾತೆರನು ಬರೆದು ಬುಡ್ತೆರ್. ಎಂಚಿನೆನ್ಲ ತೆರಿಯೊನುದಿಜೆರ್. ಇತ್ತೆ ನಿಕುಲು ತೆರಿವರು. ನಿಕುಲ್ನನ್ನೇ ನೆನಪಾರ್ಥವಾದ್ ದಿಲ್ವಾಡ ಗುರು ಶಿಕ್ಕರ್ ಇಂಚಿನವುಲು ಇಂಚಿನ ಮಾತ ಉಂಡು. ಬಾಬಾ ಮಸ್ತ್ ಎತ್ತರಡು ಉಪ್ಪೆರತ್ತೆ ನಿಕ್ಲೆಗ್ಲ ಗೊತ್ತುಂಡು. ಬಾಬಾ ಬೊಕ್ಕ ಎಂಕುಲು ಆತ್ಮಲು ಒಲ್ಪ ನಿವಾಸ ಮಲ್ಪನೋ ಅವು ಮೂಲವತನವಾದುಂಡು. ಸೂಕ್ಷ್ಮವತನ ಅಂತೂ ಕೇವಲ ಸಾಕ್ಷಾತ್ಕಾರ ಮಾತ್ರವಾದುಂಡು. ಅವು ಒವ್ವೇ ಪ್ರಪಂಚ ಅತ್ತು. ಸೂಕ್ಷ್ಮವತನ ಅಂಚನೆ ಮೂಲವತನಗಾದ್ ಈ ವಿಶ್ವದ ಇತಿಹಾಸ ಪುನರಾವರ್ತನೆಯಾಪುಂಡು ಪಂದ್ ಪನ್ಪುಜೆರ್. ವಿಶ್ವವಂತು ಒಂಜೇ ಆದುಂಡು. ಈ ವಿಶ್ವದ ಇತಿಹಾಸ ಪುನರಾವರ್ತನೆಯಾಪುಂಡು ಪಂದ್ ಪನ್ಪೆರ್. ವಿಶ್ವಡು ಶಾಂತಿ ಸ್ಥಾಪನೆ ಆವೊಡು ಪಂದ್ ಮನುಷ್ಯೆರ್ ಪನ್ಪೆರ್. ಆಂಡ ಆತ್ಮದ ಸ್ವಧರ್ಮನೇ ಶಾಂತಿಯಾದುಂಡು ಪನ್ಪುನೆನ್ ತೆರಿಯೊಂದಿಜೆರ್. ಬಾಕಿ ಕಾಡುಡು ಶಾಂತಿ ತಿಕ್ಕುಂಡೆ. ನಿಕುಲು ಜೋಕ್ಲೆಗ್ ಸುಖ ಬೊಕ್ಕ ಮಾತೆರೆಗ್ಲ ಶಾಂತಿ ತಿಕ್ಕುಂಡು. ಏರ್ ಮಾತೆರ್ಲ ಬರ್ಪೆರೋ ಸುರುಕು ಶಾಂತಿಧಾಮೊಗು ಪೋದು ಸುಖಧಾಮೊಡು ಬರ್ಪೆರ್. ಕೆಲವೆರ್ ಪನ್ಪೆರ್ ಎಂಕುಲು ಜ್ಞಾನೊನು ದೆತೊನುಜ ಅಂತ್ಯೊಡು ಬರ್ಪ ಪಂದಿತ್ತುಂಡ ಈತೊಂಜಿ ಸಮಯ ಮುಕ್ತಿಧಾಮೊಡು ಉಪ್ಪುವ. ಇಂದು ಎಡ್ಡೆನೆ ಅತ್ತೆ. ಮಸ್ತ್ ಸಮಯ ಮುಕ್ತಿಡು ಉಪ್ಪುವ. ಮುಲ್ಪ ಮಸ್ತ್ ಪಂಡ ಒಂಜಿ ರಡ್ಡ್ ಜನ್ಮದ ಪದವಿನ್ ಪಡೆಪೆರ್. ಅವು ದಾದಾಂಡ್ ಎಂಚ ಉಮಿಲುಲು ಇತ್ತಿತ್ತೆ ಬರ್ಪುಂಡು ಬೊಕ್ಕ ಇತ್ತಿತ್ತೆ ಸೈತು ಪೋಪುಂಡು. ಐನೆರ್ದವರ ಒಂಜಿ ಜನ್ಮೊಡು ಎಂಚಿನ ಸುಖ ಉಪ್ಪುಂಡು. ಅವಂತೂ ಒವ್ವೇ ಕೆಲಸೊಗಿಜ್ಜಿ. ಎಂಚ ಪಾತ್ರನೇ ಇಜ್ಜಂದಿಲೆಕ್ಕ ಆದುಪ್ಪುಂಡು. ನಿಕಲ್ನ ಪಾತ್ರ ಅಂತೂ ಮಸ್ತ್ ಶ್ರೇಷ್ಠವಾದುಂಡು. ನಿಕಲ್ನಾತ್ ಸುಖನು ಬೇತೇರ್ಲ ತೂಯೆರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಪುರುಷಾರ್ಥ ಮಲ್ಪೊಡು ಮಲ್ತೊಂದುಲ ಉಪ್ಪುವರು. ಕಲ್ಪದ ಸುರುಕ್ಲ ಸಹ ನಿಕುಲು ಪುರುಷಾರ್ಥ ಮಲ್ತುದರು. ತಮ್ಮ ಪುರುಷಾರ್ಥದ ಅನುಸಾರ ಪ್ರಾರಬ್ಧನು ಪಡೆದರು. ಪುರುಷಾರ್ಥ ಇಜ್ಜಂದೆ ಪ್ರಾರಬ್ಧನು ಪಡೆಯರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಅವಶ್ಯವಾದ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೆರ್ ಇಂದು ಸಹ ನಾಟಕ ಮಲ್ತುದುಂಡು. ಪುರುಷಾರ್ಥ ನಡಪುಂಡು ಪಂದತ್ತು. ನಿಕುಲು ಪುರುಷಾರ್ಥ ಅವಶ್ಯವಾದ ಮಲ್ಪೊಡಾಪುಂಡು. ಪುರುಷಾರ್ಥ ಇಜ್ಜಂದೆ ಎಂಚಿನಾಂಡಲ ಆಪುಂಡೆ. ಕೆಮ್ಮು ತನ್ನಾತಿಗೆ ಎಂಚ ವಾಸಿಯಾಪುಂಡು. ಮರ್ದನು ದೆತೊನ್ನ ಪುರುಷಾರ್ಥನ ಆಂಡಲ ಮಲ್ಪೊಡಾಪುಂಡು. ಕೆಲವೆರ್ ಡ್ರಾಮಡು ಇತ್ತಿಲೆಕ್ಕ ಆಪುಂಡು ಪಂದ್ ತೆರಿದು ಡ್ರಾಮದ ಮಿತ್ತ್ ಕುಳಿದು ಬುಡ್ಪೆರ್. ಇಂಚಿನ ಉಲ್ಟಾ ಜ್ಞಾನನು ಬುದ್ಧಿಡು ಜಿಂಜಾವೊಂಡ್ರೆ ಬಲ್ಲಿ. ಮಾಯೆ ಇಂಚಲ ವಿಘ್ನನು ಪಾಡುಂಡು. ಜೋಕುಲು ವಿದ್ಯೆನೆ ಬುಡ್ದು ಬುಡ್ಪೆರ್. ಇಂದೆಕ್ ಮಾಯೆದೊಟ್ಟಿಗೆ ಸೋಪುನಿ ಪಂದ್ ಪನೊಡಾಪುಂಡು. ಲಡಾಯಾದುಂಡತ್ತೆ. ಮಾಯೆಲ ಶಕ್ತಿಶಾಲಿಯಾದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಶ್ರೇಷ್ಠ ರಾಜ್ಯನು ಸ್ಥಾಪನೆ ಮಲ್ಪೆರೆಗಾದ ಶ್ರೀಮತ ತಲೆಕ ನಡೆದುದು ಬಾಬಾಗ ಸಹಯೋಗಿಯಾದುಪ್ಪೊಡಾಪುಂಡು. ಎಂಚ ದೇವತೆಲು ನಿರ್ವಿಕಾರಿಯಾದುಲ್ಲೆರೋ ಅಂಚನೆ ಗೃಹಸ್ಥದೊಂದು ನಿರ್ವಿಕಾರಿಯಾದುಪ್ಪೊಡಾಪುಂಡು. ಪವಿತ್ರ ಪ್ರವೃತ್ತಿ ಮಲ್ತೊನೊಡಾಪುಂಡು. ರಡ್ಡ್ ನಾಟಕದ ಜ್ಞಾನನು ಉಲ್ಟಾ ರೂಪಡು ಉಪಯೋಗ ಮಲ್ಪೆರೆ ಬಲ್ಲಿ. ನಾಟಕ ಪಂದ್ ಪಂಡುದು ಕುಳಿದು ಬುಡ್ರೆ ಬಲ್ಲಿ. ವಿದ್ಯೆದ ಮಿತ್ತ್ ಪೂರ್ಣ ಗಮನ ಕೊರೊಡಾಪುಂಡು. ಪುರುಷಾರ್ಥೊದ್ದು ತಮ್ಮ ಶ್ರೇಷ್ಠ ಪ್ರಾರಬ್ಧನು ಮಲ್ತೊನೊಡು. ವರದಾನ, ಕಮಲ ಪುಷ್ಪದ ಗುರುತನು ಬುದ್ಧಿಡು ದೀವೊಂದು ನಿಕ್ಲೆನ್ ಸ್ಯಾಂಪಲ್ ಪಂದ್ ತೆರಿಯುನಂಚಿನ ಭಿನ್ನ ಬೊಕ್ಕ ಪ್ರಿಯ ಭವ. ಪ್ರವೃತ್ತಿಡ್ ಉಪ್ಪುನಕ್ಲೆನ ಗುರುತಾದುಂಡು ಕಮಲ ಪುಷ್ಪ ಪಂಡ ಕಮಲಾದ್ ಪ್ರಯೋಗ ಮಲ್ಪುಲೆ. ಒಂಜಿ ವೇಳೆ ಪ್ರಯೋಗ ಮಲ್ಪಂದೆ ಇತ್ತೆರಡ ಕಮಲಾದ್ ಪೂಜೆರ್. ಅಪಗ ಕಮಲ ಪುಷ್ಪದ ಗುರುತನು ಬುದ್ಧಿಡು ದೀವೊಂದು ಸ್ವಯಂನು ಸ್ಯಾಂಪಲ್ ಪಂದ್ ತೆರಿದು ನಡಪುಲೆ. ಸೇವೆ ಮಲ್ತೊಂದು ಭಿನ್ನ ಬೊಕ್ಕ ಪ್ರಿಯಾಲೆ. ಕೇವಲ ಪ್ರಿಯ ಆದುಪ್ಪುನತ್ ಆಂಡ ಭಿನ್ನ ಪ್ರೀತಿ ಕೆಲವೊಂದ್ಸರಿ ಸೆಳೆತದ ರೂಪೊಡು ಬದಲಾದ ಉಡುಪುಂಡು. ಐನೆರ್ದವರ ಒವ್ವೆ ಸೇವೆ ಮಲ್ತೊಂದು ಭಿನ್ನ ಬೊಕ್ಕ ಪ್ರಿಯಾಲೆ. ಸ್ಲೋಗನ್: ಸ್ನೇಹದ ಛತ್ರ ಛಾಯೆದ ಉಲಾಯಿಗ್ ಮಾಯೆ ಬರ್ರೆ ಸಾಧ್ಯಜ್ಜಿ. ಅಚ್ಚ, ಓಂ ಶಾಂತಿ.